ತುಳುಕೂಟ ಬಂಟ್ವಾಳ ಇದರ ಆಶ್ರಯದಲ್ಲಿ ತುಳುವೆರಿನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಂಸ್ಕೃತಿಗೆ ರಂಗ್ ಮಳೆಗಾಲದ ವಿಶೇಷ ಕಾರ್ಯಕ್ರಮವು ಆರಂಭಗೊಂಡಿದ್ದು ಬಿಸಿ ರೋಡ್ನ ಸ್ಪರ್ಶ ಕಲಾ ಮಂದಿರದಲ್ಲಿ ನಡೆಯಿತು. ಕಾರ್ಯಕ್ರಮವನ್ನು ಗಣ್ಯರು ದೀಪ ಬೆಳಗಿಸಿ ಉದ್ಘಾಟಿಸಿದರು. ಕಾರ್ಯಕ್ರಮದಲ್ಲಿ ಪ್ರಗತಿಪರ ಕೃಷಿಕರು ಮತ್ತು ಉದ್ಯಮಿಯಾದ ಚಂದ್ರಹಾಸ ಶೆಟ್ಟಿ ರಂಗೋಲಿ, ಪಿಂಗಾರ ತೋಟಗಾರಿಕಾ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಬಂಟ್ವಾಳ ಇದರ ಮಾಲಕರಾದ ಆದಿರಾಜ್ ಜೈನ್, ಪಿಂಗಾರ ತೋಟಗಾರಿಕಾ ರೈತ ಉತ್ಪಾದಕರ ಕಂಪನಿ ವಿಟ್ಲ ಇದರ ಮಾಲಕರಾದ ರಾಮ್ ಕಿಶೋರ್ ಕೆ, ಸಂತೃಪ್ತ ಕೃಷಿಕರು ಅಳಕೆ ವಿಟ್ಲದ ಎಂ ವೆಂಕಟಕೃಷ್ಣ ಶರ್ಮಾ ಮುಖ್ಯ ಅತಿಥಿಗಳಾಗಿ ಭಾಗವಹಿಸಿದರು. ಜೋಕುಲುಪುನಗ ಕಾಂಡೆರ್ದ ಬಯ್ಯ ಮುಟ್ಟ ವನಸ್ಸು ಮಲ್ಪಂದಿನ ದಿನೊಕ್ಕುಲುಪು ಆಂಡ ಕುಕ್ಕು ಪೆಲಕಾಯಿ ಆಪಿನ ದಿನೊಕ್ಕುಲಡು ಕುಕ್ಕು ಪೆಲಕಾಯಿ ತಿನಂದಿನ ದಿನೊಪ್ಪಂದು ಕುಕ್ಕು ತಿಂದುದೇ ಬಂಜಿನ ದಿಂಜಾವಂತಿನ ದಿನೊಕ್ಕುಲುತ್ತುಂಡು ಪೆಲಕಾಯಿನ ತಿಂದುದೇ ದಿನಕ್ಕೂ ಕರಿಪುನಂಚಿನ ದಿನೊಕ್ಕುಲುತ್ತುಂಡು. ಇನ್ನಿತ್ತ ನಮ್ಮ ಹೊಸ ಜೋಕುಲಕ್ಕೆ ಒಂದು ಒವ್ವುಲ ಬುಡ್ಚಿ పొసత్తాయినంచిన విదేశీ పరందులు పొసత్తాయినంచిన తిండి తినసులు మాత్ర ಆಕಲ್ನ ಮನಸ್ಸಿಗೆ ತೋಜೊಂದು ಬರ್ಪುಂಡು. ಒಂಜಿ ಪೆಲಕಾಯಿನ ಪತ್ತೊಂದು ಒಂಜಿ 200 ಮಿತ್ತು ಬೇತೆ ಬೇತೆ ರೀತಿಯ ತಿಂಡಿ ತಿನಸುಲು ಮಲ್ಪುನಂಚಿನ ವ್ಯವಸ್ಥೆ ಇನಿತ್ತ ದಿನೊಟ್ಟುಂಡು. ನಮ್ಮ ಕುಂದಾಪುರದ ಶಾಸಕರು ಕೋಡ್ಗಿ ಒಂಜಿ ಫ್ಯಾಕ್ಟ್ರಿ ಮಲ್ತದೇರು ಆ ಫ್ಯಾಕ್ಟ್ರಿಗೆ ಏನವರ ಪೋದುತ್ತೆ ಅರಣ ಫ್ಯಾಕ್ಟ್ರಿ ಕೊಂಡ್ರತನ ಆವತ್ತಂದು ಕೇಳುಂಡೆ ಕೊಂಡ್ರೋಡು ಅವು ಅತ್ತಂದು ಇತ್ತಂಡ ಒಂಜಿ ಎಡ್ಡೆ ಒಂಜಿ ಉದ್ಯಮ ಮಣ್ಪೊಳಿ ದಾಯ ಪಂಡ ಎಂಕ್ಳು ಪೆಲಕಾಯಿನ ಮೂರ್ದು ಐಡ್ದು ಸೊಳೆದೆತ್ತದು ಸೊಳೆ ಕ್ಲೀನ್ ಮಾಡ್ತದ್ದು ಕೊಂಡತ್ತದು ಕೊರ್ಪುಂಡ ಕಿಲೋಕ್ಕು 10 ರೂಪಾಯಿ ಕೊರ್ಪ ಅವು ಒಂಜಿ ಮಧ್ಯಾಹ್ನದೊಳಗೆ ಬತ್ತೆತ್ತನಲ್ಲ ಯಾರುಂಡು ಅಂಚ ಅದು ಬೊಳ್ಪುಗೆ ಬೇಕಾ ಲಕ್ಕದು ಪೆಲಕಾಯಿ ಕೊಯ್ದು ಮೂರ್ದು ಬುಡ್ಪಾದು ಕ್ಲೀನ್ ಮಾಡ್ತದ್ದು ಕೊಂಡ್ರೋಡು. ಇಂಚನೆ ಇತ್ತೆ ಈ 7-8 ಜನ ಇಂದಿನ ಉದ್ಯಮವಾದ ಮಣ್ತುಣ್ಲೇರು ದಿನಕ್ಕೂ 100-150 ಕಿಲೋ ಕೊಂಡತುಣ್ಲೇರು ಅಕ್ಲಿಗೆ ಪೂರ ಎಂಕ್ಲು 10 ರೂಪಾಯಿ ಲೆಕ್ಕ ಪೆಲಕಾಯಿ ಕೊರ್ಪ ಇಂದು ದಾಯ ಎಡ್ಡೆ ಪಂಡ ಅಕ್ಲಕ್ಲು ಮಣ್ಣು ಪೆರೆ ಸುಲಭ ಆಪುಂಡು ಅಕ್ಲನ ತೋಟಡು ತಿನ್ನೇನು ತುಂಬ ಉಪಯೋಗಿಸೋಳಿ ಇಜ್ಜಂದಿತ್ತಿನ ಮುಟ್ಟದ ತೋಟಕ್ಕೆ ಹೋದ್ ಕೊಂಡತ್ತದು ಮಾನ್ಪೊಳಿ ಎಂಕ್ಲೆಗೆ ಹಿಡಿದು ಈ ಬಂಟ್ವಾಳ ಬೆಳ್ತಂಗಡಿ ಬೊಕ್ಕ ಪುತ್ತೂರು ತಾಲೂಕು ವ್ಯವಹಾರನು ಆರಂಭ ಮಾಡ್ತದೆ. ಒಟ್ಟು 14,000 ಟರ್ಪಲ್ನ ಅಕ್ಲೆಗೆ ರೈತರಿಗೆ ಕೊಡ್ತು. ಅವು ಕೃಷಿ ಇಲಾಖೆದ ಸಹಾಯಧನದ ಮೂಲಕ ಬಹುಶಃ ನಮ್ಮ ದೇವಪುಲರು ಏನು ಕೊಡೋರ ಪುದರದಾಯ ಬಂದ್ಕೊಂಡು 6 ಪೇರ್ದ ಸೊಸೈಟಿಯ ಮೂಲಕ ಎಂಗ್ಳು ಸರಿ ಸುಮಾರು ಒಂದು 200 ಹೆಚ್ಚಿಗೆ ಅವು FID ಇತ್ತಿನ ರೈತರಿಗೆ ಮಾತ್ರ ಆಯ್ತಾ ಅವಕಾಶ ತಿಕ್ಕೊಂಡು ಆತೇನು ಎಂಕ್ಲು 6ನ ಒರಿಯನೊಂದು ವಿಷಯದ 6 ಮುಲ್ಪ ಉಪ್ಪುನಕ್ಕೆ ಮಾಡ್ಪುಣ್ಯಾನ ಆಡೆಗ್ಲ ಎಂಕ್ಲು ಕೊಡ್ತಾ ಈ ಮೂಜಿ ತಾಲೂಕುಲೇಡು ಎಂಕ್ಲು ಆ ಟರ್ಪಲ್ನ ಕೊಡ್ತಾ ಕೈ ಬೇವದ ಪುಂಡಿನ ಕೊಡ್ತಾ ಒಂಜಿ ಜನಕ್ಕೆ ಒರಿಯಾಗ ತೆಪ್ಪು ಪೊಡಿ ಮಲ್ಪ ತಾರಾಯ್ದ ತೆಪ್ಪು ಪೊಡಿ ಮಲ್ಪನ ಯಂತ್ರನು ಸಹಾಯಧನದ ಮೂಲಕ ದೆಪ್ಪದು ಕೊಡ್ತಾ 10 ಜನ ರೈತರಿಗೆ ತಾರೆಗೆ ಬಡ್ತು ನಂಚಿನ ಯಂತ್ರ ಇನ್ನು ಜತ್ತದಿಂದ ಎಂಕ್ಲು 10-13 ಜನ ಜೋಕುಲಿತ್ತ ಒಂಜಿ ತೋಪು ಪೆಲಕಾಯಿ ಬಯ್ಯನಾಗ ಮುಗಿ ಒಂದಿತ್ತು ಅಂಚೆನೆ ಐನ ಪೆಲತಾರನ ಜತ್ತದು ಮನದಂಡ ಕಜಿ ಪುದಿಂಜೆ ಜನ ಇತ್ತನ ಇಲ್ಲ ಐನ ಜತ್ತದು ಪೊರ್ಲು ಮಂತು ನೀರು ಬಾಡ್ದಿತ್ತು ಪೋಡು ಜೋಕುಲು ಆ ನಮ್ಮನೆದ ಒಂಜಿ ಶಿಷ್ಟಾಚಾರ ಪುರ ಇತ್ತು. ಚಂದ್ರಸನ್ನೆ ಪನ್ಲೆಕನೆ ದುಂಬು ಕುಕ್ಕು ಪಂಡ 4 ಗಂಟೆನಾಗ ಜೋಕುಲು ಲಕ್ಕದು ಪೋದು ಮರ ತಲ್ಪದು ಕುಕ್ಕು ಪೇಜೊಂದು ಬರೋಡೆ ಅವು 1 ಗಂಟೆ ಆವಡು ಅರ್ಧ ಗಂಟೆ ಆವಡು ಏತೆ ಆವಡು ಕುಕ್ಕುನು ಪೇಜೊಂದು ಬತ್ತದು ನಮ್ಮ ಇಲ್ಲಲ್ಲದಿದ್ದು
ನಮ್ಮ ಮುಂದೆಕ್ಕದು ಚಾ ಬರ್ದು ಶಾಲೆ ಪೋಡು ಆ ಕುಕ್ಕುನು ಇಲ್ಲಲ್ದ ಪೊಂಜನಕುಲು ಜಿಂಜೆ ಅದು ಒಂತೆ ತಂಡ ಕಜ್ಪು ಮಂತೇರು ಜಿಂಜೆ ತಂಡ ಐನು ಕಡೆದು ದೊಂಬುಡು ಮಾಂದ್ರ ಮೈತದು ನುಂಗ ಅದು ಕಜಪುಗೊಂದು ದೆತ್ತದಿ ಒಂದಿತ್ತನ ಕಾಲೆಲ್ಲ ಇತ್ತನು ಆತ ಪೂರ ಬಂಗಂದತ್ತು ಅಂಡ್ ಆ ರೀತಿದ ಒಂಜಿ ಸಂಪ್ರದಾಯ ಪೂರ ಒಂಜಿ ಇಲ್ಲಲ್ಲಿ ಇತ್ತುಂಡು ಅಂಡ ಇನ್ನಿತ ಕಾಲಡು ಅವು ತುಯ್ಯರೆ ಭಾರಿ ಮರಿಚಿಕೆ ಅದು ಉಂಡು ಪಂಡ ಉದ್ಯಮಲೇನು ಮಲ್ತೊಂದು ಪುನಾಯಿ ಅವೇ ರೀತಿ ಕೃಷಿಟ್ ವಾ ರೀತಿ ಉದ್ಯಮದ ಸಾಧ್ಯತೆಲು ಇಲ್ಲ ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ಪಂತೇರು ದುಂಬದಾಕುಲು ಕುಕ್ಕು ಪೆಲಕಾಯ್ಡು ವಾ ರೀತಿದ ಉದ್ಯಮದ ಸಾಧನೆಲು ಉಳ್ಳ ಅಂತ ಪನ್ನಗ ಇಂಕ ರಾಮ್ ಕಿಶೋರ್ ಪನ್ನಗ ಸುರು ಕೊಂಚೂರು ಅಂದಜಾಂಡ ಐಡ್ದು ಬೊಕ್ಕ ಒರಿ ಪತ್ರಕರ್ತೆ ಆದಿತ್ಯನಂಚಿನ ರಾಜ ಬಂಟ್ವಾಳ್ರಿ ಇನ್ನೊರಿ ಕೃಷಿಕೆ ಅದು ಕೃಷಿ ಉದ್ಯಮೆಯಾದ ಬದಲಾತೇರು ವಾ ರೀತಿದ ಸಾಧ್ಯತೆಯನ್ನು ಇನಿ ಜನಕ್ಲೆಗೆ ದೆತ್ತದು ತೋಚ್ಪಾವುಂಡು ಬಂಡ ಕೃಷಿಟ್ ಕೃಷಿ ಮಲ್ತಿನಾಯ ಏರ್ಲ ಸೋತದು ಜೇನ್ ಪನ್ಪೇರು ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ದುಂಬದ ಕಾಲಡು ಮರಿಯಲಡು ಒಣಸಿಗೆ ನಮಕ್ ಬಂಗೈತಿನಂಚಿನ ಸಂದರ್ಭಡು ದೇವೇರೆ ಪ್ರಕೃತಿದ ಮೂಲಕ ಕುಕ್ಕುಬೇಲಕಾಯಿನ ಕೊಡ್ತೇರಿಗೆ ದಯವಿಟ್ಟು ದಂಡ ದುಂಬು ಒಣಸಿಗೆ ಆ ರೀತಿ ಕೊಂದಿತೀನಿ ಬಾರಿ ಕಮ್ಮಿ ದಿನೊಟ್ಟು ಒಂಜಿ ಬುಡ್ತು ಒಣಸ್ ಮಲ್ತಿನಲ್ಲ ಬಾರಿ ಕಷ್ಟ ಇನಿ ಚಂದ್ರ ಶೆಟ್ರ್ ಪಂಡೇರು ಪನ್ನಾಗ ನಮ್ಮ ಬಾಲ್ಯದ ಕಾಲದ ದಿನಕ್ಲಿ ನೆನಪು ಮಲ್ತಿನ ದಂಡ ನಮಕ್ ಮಾತಾಡಕ್ಲ ಗೊತ್ತುಂಡು ಪೊಸತ್ ಒಂಜಿ 2 ಅಂತ ಬಾರಿ ಖುಷಿ ಆತನು ದಯವಂಡ ಎಂಗುಲು ಎಲ್ಲಿ ಜೋಕ್ಲಾಡಿಗೆದ ಬೆಲಕಾಯಿ ಬಂದ ನನಗೆ ಇಷ್ಟನೇ ದಯವಂಡ ಚಂದ್ರಸನ ಇಲ್ಲಾಡು ತುಳುವೆ ಬೆಲಕಾಯಿ ಇತ್ತು ಒಂಜಿ ಮರ ಅಲ್ತ ಆರ ಹೆಚ್ಚಿನ ದಿನೋಟವಿನ ಮರಾಠೆ ಬೋದು ಕಿಲ್ತು ತಿಂತಿನ ದಿನ ಉಂಡಾರ್ನ ಮನೊಂತಿರ ಮರಾಠೆ ಬೋದು ತಿಂತ ಅಂಚನೆ ಎಂಗುಲ ಅಡೆ ಇಲ್ಲಾಡ್ಬೋದು ಅವೈ ಮರಾಠ ತಿಂತನ ದಿನಲ ಉಂಡು ದಯಪಂಡ ಎಂಗ್ಲ ಇಲ್ಲಾಡ್ಲ ಒಂಜಿ ನೆಕ್ಕರೆ ಉಕ್ಕುದ ದೈ ಉಂಡು ಇತ್ತೆಲ್ಲ ಅವಿನ ಕಡ್ಪೇರ ಬುರ್ತಿ ದಯಪಂಡ ಒಂಜಿ ಇತ್ತೆ ತೋತಪುರಿ ಅವಡು ಆನ ನೆಕ್ಕರೆ ಉಕ್ಕು ಇತ್ತೆಲ್ಲ ಡಿಮ್ಯಾಂಡ್ ಉಂಡು ಎಂಗಿ ಮುರಾನಿ ದಯಪಂಡ ನೀಡು ಬಾಡ್ರೆ ಕುಕ್ಕು ಹೈಯೆಸ್ಟ್ ಬೋಡ್ನು ನಮ್ಮ ನೆಕ್ಕರೆ ಉಕ್ಕು ಅಂಚ ಅವೆಲ್ಲ ಇನಿ ಮುಟ್ಟ ಮೆಂಕ್ಲು ಇಲ್ಲದಿದ್ರು ಬರ್ತಾರೆ ಮಲ್ಲದ ಈ ಇತ್ತೆಲ್ಲ ಉಂಡು ಸುಮಾರು ಕುಕ್ಕಾವು ಅಂಚನೆ ಇಂಚಿನ ನಮಗರ ಕಾರ್ಯಕ್ರಮ ಮಲ್ತಂಡ ಐಕ್ಲು ಒಂಜಿ ವೇದಿಕೆ ತಿಕ್ಕು ಲೆಕ್ಕ ಒಂಜಿ ಮಲ್ತಿನ ತುಳುವೆರ ಕೂಟ ಲೆಕ್ಕ ಅಭಿನಂದನೆ ಮಲ್ತೊಂದುಲ್ಲೆ ದಯಪಂಡ ನಮ್ಮ ದುಂಬು ಬೇತೆ ಬೇತೆ ಇತ್ತೆ ಚಂದ್ರಸೇನೆ ಡ್ರ್ಯಾಗನ್ ಫ್ರೂಟ್ಸ್ 10 ವರ್ಷ ಪಿರವಡು ನಮ್ಮ ಮೋಹನ್ರು ಬಾಂಬೆದ ಉದ್ಯಮದ ಬುಡ್ದು ಬತ್ತದು ಎಂಕ್ ಈ ಒಂಜಿ ಆಲೋಚನೆ ಇತ್ತು ಒಂಜಿ ಮಲ್ಲ ಜಾಗ ತಿಕ್ಕಂದ ಒಂದೇ ರೀತಿಯ ಒಂಜಿ ಕಲಾಮಂದಿರ ಮಲ್ತದು ಕಲೆ ಸಂಸ್ಕೃತಿ ಬೇತೆ ಬೇತೆ ಕಾರ್ಯಕ್ರಮಗೂ ಒಂಜಿ ಯೋಜನೆ ಮಲ್ಪಲಿಪನ್ನ ಸಂದರ್ಭಡು ಮೋಹನ್ರು ಬಹುಶಃ 6-4 ಉದ್ಯೋಗರು ಬಿಡ್ದು ಈ ಊರಿಗೆ ಬತ್ತನ ಪೊರ್ತುಡು ಅಡ ಒಂಜಿ ಅಚಾನಕ್ ಆದ ಭೇಟಿಯಾದ ಈ ಒಂಜಿ ಏನ ಯೋಚನೆ ಉಂಡು 2006 ಇಸ್ವಿಡು 2007 ಇಸ್ವಿಡು ಒಂದುವೇ ಜಾಗಡು ಧರ್ಮಸ್ಥಳದ ಬಹಮಲ್ಲ ಒಂಜಿ ಕೃಷಿ ಮೇಳ ನಡತರು ಅವಾಗ ಮುಲ್ಪ ಒಂಜಿ ಜಾನುವಾರು ಜಾತ್ರೆ ಮುಲ್ಪನ ಆಯ್ತರು ಎನ್ನ ನೆನಪುಡಿತು ಜಾಗ ಏನ ಮಂದು ಗೊತ್ತುಜಿ ಮುಲ್ಪ ಒಂಜಿ ಎನ್ನ ಯೋಜನೆ ಕೆಲಸ ಮಲ್ತಂದ ಖಂಡಿತ ಅವು ಪನ್ನ ದೃಷ್ಟಿ ಯೋಚನೆ ಮಲ್ತಂದು ಪುನಗ ಆ ಸಂದರ್ಭಡು ಒಂದೇ ವರ್ಷ ಬಕ ಮೋಹನ್ ತಿಕ್ಕಿನ ಬಗ ಅರಡ ಪರಿಚಯ ಅದು ಈ ಒಂಜಿ ಜಾಗನ ಕೊರ್ಪರ ಬಾಡಿಗೆಗೆ ಆತನ ಲೀಸು ಕೊರ್ಪನ ಕೇನ ದೃಷ್ಟಿ ಆ ಕೊರ್ದು ಎಂಕ ನಿತ್ಯ ನಿರಂತರವಾದ ಈ ಒಂಜಿ ಭಾಗಡು ಎಂಕ ಸಹಕಾರ ಕೊರೊಂದುಲ್ಲೇರು ಶ್ರೀಯುತ ಮೋಹನ್ ಆರು ನಮ್ಮನ ಈ ಒಂಜಿ ಇಂಥ ಕಾರ್ಯಕ್ರಮ ನಮ್ಮ ಓವ್ಯ ಕಾರ್ಯಕ್ರಮ ಮಲ್ಪನಕ್ಕೆ ಬಹುಶಃ ಈ ಬುಲ್ಪದ ಕಾರ್ಯಕ್ರಮಡು ಮಾತ ವೇದಿ ನಮ್ಮನ ಆಹ್ವಾನ ಪತ್ರಿಕೆ ಏತು ಪುದರಣ ಮಾತ ಗಣ್ಯರು ವೇದಿಕೆ ಇತ್ತರಾಗಲಿ ಬರ್ತದೆ ಈ ಕಾರ್ಯಕ್ರಮ ಭುವನೇಶ್ವರ ಮಲ್ಲಿಕ ಕಾದೀಪ್ ಹಂಸೇರು ಅಂಚನೆ ರಾಮದಾಸೇರು ಆದಿರಾಜರನೆತ್ತ ಅಧ್ಯಕ್ಷತೆ ತಂದು ಇನಿ ಚಂದ್ರ ಸೇರೆ ತುಂಬು ಪರಂಗಿಪೇಟೆ ಪೋನಗ ಪೇಟೆ ಹಿಡಿತಿರು ಚಂದ್ರ ಲೋಕೋಡಿತ್ತೇರು ಬಹುಶಃ ಅವು ಕಮರ್ಷಿಯಲ್ ಜಾಗ ಇಟ್ಟು ಅಂತ ನೆಮ್ಮದಿಕ್ಕೆ ಐಕ ತೋಟ ಉಪಯೋಗ ಚಂದ್ರ ತೋಟ ಮಲ್ಪನ ಬುಕ್ಕ ನೆಮ್ಮದಿರ ವಾತಾವರಣ ಇನ್ನು ಉಲ್ಲೇರು ಬಹುಶಃ ಕೃಷಿ ಇತ್ತನ ಖುಷಿ ಆಯ್ತು ಒಂಜಿ ಫಲ ಬಂದಾಗ ಇನ್ನು ಬುಲೆಪದ ಅನಾಗ ಬೇತಿ ಒಯ್ಟ್ಲ ತಿಕ್ಕಂದು ಆಯ್ನಡ್ದ ಹತ್ರ ನೆತ್ತ ಜನಕ್ಕಳಿಗೆ ಇಲ್ಲಿ ಮುಟ್ಟಡ ಪನ್ಪ ಉದ್ದೇಶ ಈ ಕಾರ್ಯಕ್ರಮ ಲೈವ್ ಕೊರ್ಪನ ಮುಖಾಂತರ ಒಂಜಿ ಆತು ವಿಚಾರ ವಿಷಯಗಳು ಮೂಜಿ ದಿನೊಟ್ಟು ನಮ್ಮ ತೆರೆಯೋನ ಮುಖಾಂತರ ಸಾಂಸ್ಕೃತಿಕ ನನದ ಒಂಜರ ದಿನದ ಕಾರ್ಯಕ್ರಮ ಆತ ಬಲೆ ಭಾಗವಹಿಸಾಲೆ ಸಾಕಾರ ಕೊರ್ಲೆ ಕಾರ್ಯಕ್ರಮ ಪೊರ್ಲು ಮಲ್ಪಲೆ ಇನ್ನು ತುಳುಕೂಟದ ಪದಾಧಿಕಾರಿಗಳು ನನಾತ್ ತುಳು ಕೂಟನು ಬುಳಿಪವನ ಮಿತ್ತು ದುಂಬು ದಿನೊಟ್ಟು ಹೆಚ್ಚ ಸದಸ್ಯತ್ವನು ಮಲ್ಪನ ಮುಖಾಂತರ ಒಂಜಿ ಲೇಸ್ ಆವಡು ಬಣ್ಣದಾರ ಲೇಸ್ ಮಲ್ಪಯರು ಆ ಲೇಸ್ ಎಂಚ ಆವಡು ಪನ್ಪುನ ಒಂಜಿ ಯೋಚನೆ ಆರ್ನ ಒಂಜಿ ಒವ್ವೆ ಒಂಜಿ ಕಾರ್ಯಕ್ರಮದ ಪಿರವಡು ಉಂಡು ಪನ್ಪನೆಕ್ ನಮ್ಮ ಇತ್ತೆ ತುಯ್ಯ ಸುಮಾರು ಕಾರ್ಯಕ್ರಮಲು ಮುಲ್ಪ ಆಂಡ ಆ ಒಂಜಿ ಪೇರು ಬರ್ಪುನಂಚಿನ ಒಂಜಿ ಪೆಲತ್ತ ದೈನೆ ಈ ಒಂಜಿ ಕಟ್ಟಡದ ಅಥವಾ ಈ ಜಾಗದ ಮಾಲಕೆರೆಗೆ ಹಸ್ತಾಂತರ ಮಲ್ಪದ
ಆಯ್ತ ಮುಖೇನಾರಿನ ಗೌರವಿಸಾದು ದುಮ್ಮದ ದಿನಕುಲೆಡ ಈ ಒಂಜಿ ಲೇಸು ಮಲ್ಪ ಆತನಿಗೆ ಪನ್ಪುರಂಜಿ ಪುದರ್ ಶಾಶ್ವತವಾದ ಒರಿಯೋಡು ಈ ಪೆಲತ್ತದ ಈ ಎಂಚ ಬೆಳವಣಿಗೆ ಆ ಒಂದು ದಿನ ಪೋಪುಣ ಈ ತುಳು ಕೂಟ ಇನ್ನು ತುಳುನಾಡು ಸಂತೆಯಿನ ಆದಿಪ್ಪು ಆಂಡ ನಮ್ಮ ತುಳುನಾಡದ ಪೆರ್ಮೆದ ಈ ಬಂಟ್ವಾಳ ತಾಲೂಕದ ತುಳು ಕೂಟಲ ಆ ಪೆಲತದ ಈ ಬೆಳಗೊಂದು ಬೊಳೆ ಒಂದು ಪೋಯ್ಲಕನೇ ನಮ್ಮ ತುಳು ಕೂಟಲ ಈ ಒಂಜಿ ಟೀಮು ತಂಡ ಇಂಜಿನೊಂದು ಸಂಘಟನೆ ಅವಳ ಬೊಳೆ ಒಂದೇ ಪೋಡು ಪನ್ಪುನ ಆ ಒಂಜಿ ಮಲ್ಲ ಯೋಚನೆ ಉಂಡತೆ ಇಂದು ಸುದರ್ಶನ್ ಜೈನರ ಯೋಚನೆ ನಮ್ಮ ನೆನ್ನ ಏತ್ ಗೌರವಿಸೋಡು ಪಂಡ ಇನಿ ತುಳು ಮಧ್ಯಾಹ್ನ ವೇದಿಕೆಯಲ್ಲಿ ತುಳುವೆರೆ ಪದಗೊಂಚಿಲ್ ಎಂಬ ಕಾರ್ಯಕ್ರಮವು ನಡೆಯಿತು. ಬಂಟ್ವಾಳ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಮುಖ್ಯಸ್ಥರಾದ ಬೇಬಿ ಕುಂದರ್, ತುಳುಕೂಟ ಬಂಟ್ವಾಳ ಇದರ ಮುಖ್ಯಸ್ಥರಾದ ಜೆ ಸೀತಾರಾಮ್ ಶೆಟ್ಟಿ ಮತ್ತಿತರ ಗಣ್ಯರು ಉಪಸ್ಥಿತರಿದ್ದರು. ಇತೆ ತುಳುಕೂಟ ಬಂಟ್ವಾಳ ಅಟನದ ತುಳುವರಿನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯಿದ ಒಟ್ಟಿಗೆ ತುಳು ಸಾಹಿತ್ಯ ಸಂಸ್ಕೃತಿ ರಂಗದ ಒಟ್ಟಿಗೆ ನಮ್ಮ ತುಳು ಪಾಡದನ ಜಾನಪದ ಶೈಲಿದ ಬಾರಿ ಪೊರ್ಲುದ ಈ ಒಂಜಿ ತುಳು ಪಾಡ್ದನ ಕಾರ್ಯಕ್ರಮವನ್ನು ನಡಪದ ಕೊರ್ನಂಚಿನ ಶ್ರೀತ ಶಿವಪ್ಪ ನಳಿಕೆ ಬೊಕ್ಕ ಶ್ರೀಮತಿ ಲಕ್ಷ್ಮಿ ಶ್ರೀಮತಿ ಲಿಂಗಪ್ಪ ನಿಕ್ಲೆಗೆ ಮಾತಿರಲ್ಲ ಎಂಗೆಲ್ಲ ಪ್ರೀತಿಪೂರ್ವಕವಾಯಿನ ಒಂಜಿ ಸೋಲ್ಮೇಲಿನ ಸಂದಾಯಿತ ಮುಂದೊಂದು ನನ್ನ ದುಂಬುಗ ನನ್ನಾತ ನೀಕಲ್ನ ಇಂಚಿದನ ಒಂಜಿ ಕಾರ್ಯಕ್ರಮಲು ಮೇದವೇತೆ ವೇದಿಕೆಡು ನಡಪನ ಮುಖಾಂತರ ಈ ತುಳುನಾಡದ ಈ ಒಂಜಿ ಮೂಲ ಸ್ವರೂಪನು ನನ್ನಾತ ಒರಿತೊಂದು ಬಲೆ ನಿಕ್ಲಿಗೆ ದೇವರಿ ಎಡ್ಡೆ ಆಯುಧ ಸುಖ ಸಂಪತ್ತನ್ನು ಕೊಡ್ದು ಕರುಣಿಸೋಡು ಪಂಡನೆಲ್ಲ ಎಂಗ್ಲು ವಿಜ್ಞಾಪ ಮಲ್ತಂದು ಅವೇ ರೀತಿ ಮಾತೆಲ್ಲ ಜೋರಾನ ಕೈ ತಪ್ಪಾಳೆ ಮುಖಾಂತರ ಆಗ್ಲಿ ಗೌರವವನ್ನು ಕೊರಡು ಪಂಡನೆಗಳಿಗೆ ದುಂಬುದ ಆರತಿ ಅಂಚಿತಿ ಬಾಲೆಗೆ ದುಂಬುದ ಆರತಿ ಕೆಂಚಿತಿ ಮಗನು ಪಡೆಯಳು ಪಾರ್ವತಿ ಕೆಂಚಿತಿ ಮಗನು ಪಡೆಯಳು ಪಾರ್ವತಿ ಕವಿಗಳಿಂದ ಬಹುಭಾಷಾ ಕವಿಗೋಷ್ಠಿ ಮತ್ತು ಡಾಕ್ಟರ್ ವಾಣಿಶ್ರೀ ಕಾಸರಗೋಡು ಮತ್ತು ತಂಡದಿಂದ ನೃತ್ಯ ಸಂಯೋಜನೆ ನಡೆಯಿತು. ಅಣ್ಣ ಇತ್ತೆ ಬದಲಾವಣೆ ಅದು ಒಂಜಿ ಜಾತಿಗೆ ಸಂಬಂಧ ಒಂಜಿ ಧರ್ಮ ಸಂಬಂಧ ಅದುಲ್ಲ ಅಂಡ ಈ ಒಂಜಿ ತುಳುನಾಡದ ಅವೇ ಒಂಜಿ ಸದಸ್ಯೆ ಅವೇ ದೇಶಗೋಪಣ ಅಂಡಲ ಪರದೇಶೋಪಾಡು ಅದರ ಬೇತೆ ಬೇತೆ ರಾಜ್ಯೋಪಾಡು ಅಂಡ ನಮ್ಮನ್ನು ಗುರ್ತಿಸೋಂಚಿನ ಒಂಜಿ ವ್ಯಕ್ತಿತ್ವ ತುಳುನಾಡದ ಜನಕಳುಂಡು ನಮ್ಮಡ ಒಂಜಿ ಶಿಸ್ತುಂಡು ದ್ವೇ ನಮ್ಮ ಭಾರತ ದೇಶದ ಮಣ್ಣೆಡು ಕಲ್ತಿನ ಅಂಚಿನ ವಿದ್ಯಾರ್ಥಿಗಳು ಅಂಚಾದಿಪ್ಪಣಗ ಇನಿ ಇಡೀ ಜಗತ್ತಿಗೆ ಭಾರತ ದೇಶ ಶ್ರೇಷ್ಠವಾದುಂಡು ಅಂಡ ಇನಿ ಭಾರತ ದೇಶದ ಮಿತ್ತು ಜಗತ್ತೇ ಒಂಜಿ ಕಣ್ಣು ಪಾಡುದುಂಡು ಇನಿ ಶೇಕಡ 40% ಯುವಕರು 35 ವರ್ಷ ತಿರ್ತದ 40% ಯುವಕರಿಪ್ಪನ ದೇಶ ಪಂಡ ಭಾರತ ದೇಶ ಇನಿ ಅಮೇರಿಕಾ ತಪ್ಪುಂಡು ರಷ್ಯಾ ತಪ್ಪುಂಡು ಚೈನಾ ತಪ್ಪುಂಡು ಜಪಾನ್ ತಪ್ಪುಂಡು ಏನಾರು ಹೆಚ್ಚು ಅಣಿಕ್ಲೆಗೆ ವೇದಿಕೆ ಎಡಿತ ನಕ್ಲೆಲ್ಲ ಅಂಬಾಗ ನಕ್ಲೆಲ್ಲ ಗೊತ್ತಿಪ್ಪು ಈ ಗುಜ್ಜೆದ ಅದನ್ನ ಕುಕ್ಕುದ ಮಹತ್ವ ಎಂಚಿನಂದು ಈ ಗುಜ್ಜೆ ಪಂಡ್ರಾವು ಪೆಲಕಾಯಿದ ಮಹತ್ವ ಎಂಚಿನ ಮಂಡ ಇತ್ತೆ ಪುರ ಇತ್ತುಂಡಲ್ಲ ನಮ್ಮ ತಿನ್ಪುಜ ದೇಪಂಡವು ಆತು ನೆಗ್ಲೆಕ್ಟ್ ಆತನು ಅವು ಆರೋಗ್ಯಕ್ಕೆ ಸರಿ ಇಜ್ಜಿ ವೈಕೈಕ್ ಸರಿ ಇಜ್ಜಿ ಪಂಡದು ನಮ್ಮ ಬುಡೊಂದಿಪ್ಪು ಆಂಡ ದುಂಬುದ ಕಾಲಡು ಒಂಜಿ ಗುಜ್ಜೆಡು ಇಡೀ ಕೃಷಿಗೆ ಜೀವನ ಮಂತ್ರ ಉಂಡು
ಆ ಎಂಚಿನ ಬಂಡ ಆ ಒಂಜಿ ಗುಜ್ಜೆಡು ಪತ್ತಂದಾಯಿ ಉಪ್ಪಡ ಪಚ್ಚಿಲಿಡ್ದು ಪತ್ತನ ಅಪ್ಪಲ ಪಾಡ್ದು ಆಯನ ಸಾಗೋಲು ಬೆನ್ನಿ ಮಂತದು ರೈತರು ಇಡೀ ಕೃಷಿನ ಮಂತನ ಜೀವನ ಉಂಡು. ಆ ಜೀವನಡು ಆ ಗುಜ್ಜೆಡ್ದ ಹತ್ರ ಆರಾಡಿದ ಎಂಕ್ ತುಂಬ ಅನುಭವ ತಿಕ್ಕದಂಡು ಈ ತುಳುಕೂಟೋಡು ಆರಾಟಿಗೆ ಕೆಲಸ ಮಲ್ಪನ ಎಂಕ್ ಒಂಜಿ ಭಾರಿ ಮಲ್ಲ ಒಂಜಿ ಕೆಲಸ ಒಂದು ಅವೇ ತುಳುಟಿ ಎಂಕ ಅವು ಪಾತ್ರೆ ಇತ್ತೆ 13 ವರ್ಷ ಇತ್ತು ನಂಡಲ ತುಳುತ್ತ ಪದಕುಲು ಮತ್ತು ಎಂಕ್ಲಿಗೆ ನನಲ ಬರ್ಪುಜಿ ಬಂಡ 10 ವರ್ಷ ದುಂಬಿ ಎಂಕಲು ಊರು ಬಿಡ್ದು ಪೋತನಕಲು ಇತ್ತೆ ಎಂಕಲು ಇಡೀಗೆ ಬರೋಂದಿತ್ತ ಯಾನೊಂಜಿ ಉದಾಹರಣೆ ಕೊರ್ಪೆ ಎನ್ನೊಂಜಿ ಪುಲ್ಲಿ ಉಲ್ಲಾಲು 9 ವರ್ಷದಾಲು ಅಮೇರಿಕಡೆ ಅಲ್ಲ ಎನ್ನ ಮಗಲು ಆಳು ಕರಿ ವರ್ಷ ಬಣ್ಣಾಗ ಅಲ್ಲಿಗೆ ತುಳು ಬಾತೀರಿ ಎಲ್ಲಿ ಬತ್ತಿಸಿ ಎಂಕ್ಲಿಗೆ ಭಾರಿ ಬೇಜಾರಾಳು ಎನ್ನ ಮಿಸ್ಸಸ್ಗಳು ಎಂಕ್ಲ ನಮ್ಮ ಪುಲ್ಲಿಗೆ ತುಳು ಬರ್ಪುಜಿ ಇದು ಬಣ್ಣಗ ಆ ಬಾಲೆಗಳು ಭಾರಿ ಬೇಜಾರಾಳು ಒಂಜಿ ತಿಂಗಳು ಆಗಿರುವುದರಿಂದ ನಮಗೆ ಕನ್ನಡದ ಬಗ್ಗೆ ಇನ್ನೂ ಜಾಸ್ತಿ ಅಭಿಮಾನ. ಇವಾಗ ಯಾರಿಗೂ ಸಮಯ ಇಲ್ಲ, ಅದು ಸಾಹಿತ್ಯಕ್ಕೂ ಅನ್ವಯಿಸ್ತದೆ. ಆದ್ದರಿಂದ ಮೊದಲಿನ ಕಾದಂಬರಿ, ಮಹಾಗ್ರಂಥ ದಂತಹ ಉದ್ದದ ಸಾಹಿತ್ಯಕ್ಕಿಂತ ಈಗ ಹೆಚ್ಚು ವೇಗವಾಗಿ ಸಂದರ್ಭ ಒಂಜಿ ಪೆಲತ್ತ ಈ ಒಂಜಿ ಕೂಟ ಬುಕ್ಕೊಂಜಿದಾದ ಬಂಡ ಯೋಗದ ದಿನಾಚರಣೆ ಇನಿ ಅಂತಾರಾಷ್ಟ್ರೀಯ ಯೋಗ ದಿನಾಚರಣೆ. ಯೋಗ ಪಡ್ಪುನ ಒಂಜಿ ನಮ್ಮ ಭಾರತೀಯ ಪದ್ಧತಿತ ಒಂಜಿ ಆರೋಗ್ಯಕ್ಕೆ ಸಂಬಂಧಪಟ್ಟಿನ ಒಂಜಿ ವಿಶೇಷವಾಯಿನ ಒಂಜಿ ವಿಚಾರ. ವ್ಯಾಯಾಮ ಉಪ್ಪು, ಎಕ್ಸರ್ಸೈಸ್ ಉಪ್ಪು, ಜಾಗಿಂಗ್ ಉಪ್ಪು, ಫಿಸಿಯೋಥೆರಪಿ ಉಪ್ಪು, ಯೋಗ ಪ್ರಾರಂಭ ಮಾಡಿ ಅದರ ಮೂಲಕ ಅನೇಕ ಒಳ್ಳೊಳ್ಳೆಯ ಕಾರ್ಯಕ್ರಮಗಳು, ಅದು ಜಾನಪದ ಇರ್ಬೋದು, ಸಾಂಸ್ಕೃತಿಕ ಇರ್ಬೋದು, ಅಥವಾ ಸಾಹಿತ್ಯಕ್ಕೆ ಇರ್ಬೋದು, ಕಲೆಗಳಿಗೆ ಇರ್ಬೋದು, ಎಲ್ಲದಕ್ಕೂ ಒಂದು ಪೂರಕವಾದಂಥ ಒಂದು ಯೋಜನೆಗಳನ್ನು ನಾನು ಆ್ಯಕ್ಚುಲಿ ಕಾಗದದಲ್ಲಿ ನೋಡಿದಾಗ ತುಳುನಾಡ ಸಂತೆ ಅಂತ ಹೇಳುವಾಗ ನನಗೆ ಯಾಕೋ ಅದು ಅರ್ಥ ಅಷ್ಟು ಸೂಕ್ತ ಅನಿಸ್ಲಿಲ್ಲ. ಮತ್ತು ಗೂಗಲಲ್ಲಿ ಹೋಗಿ ಚೆಕ್ ಮಾಡಿದಾಗ ಅದು ಜಾತ್ರೆ ಅಂತ ಹೇಳ್ತು. ಆವಾಗ ನನಗೆ ಖುಷಿ ಆಯಿತು. ಮೂಲತ ಕುಕ್ಕು ಬೆಲಕ್ಕೈದ ಬಗ್ಗೆ ಜನಕ್ಕಳಿಗೆ ಮಾಹಿತಿ ಕೊರಪನ ರೀತಿಡು ತುಳು ಯಕ್ಷಗಾನ ಕತೆ ಪದ್ಯಲು ಡ್ಯಾನ್ಸ್ ಅತ್ತನ್ನ ನಾಟಕದಂಚಿನ ಹಲವಾರು ಕಾರ್ಯಕ್ರಮವನ್ನು ಕರಿನ ಮೂಜಿ ದಿನೊಟ್ಟು ಅಳವಡಿಸಾದ. ಇನ್ನು ಸುಭಾಷ್ ಚಂದ್ರ ಜೈನರಾದಿಪ್ಪು, HK ನೈನಾಡ್ ರೀತಿ ಅತ್ತನ ಸುಕುಮಾರ್ ರವೀಂದ್ರ ಕುಕ್ಕಾಜೆ ಮಸ್ತಿಯನ ಮಾತ ನಮ್ಮನ ಪದಾಧಿಕಾರಿಗಳು ಕರಿನ ಕೆಲವಾರು ದಿನ ಒಟ್ಟು ಮಲ್ತದು ಈ ಮುಖಾಂತರ ಒಂದು ತುಳು ಕೂಟದಲ್ಲಿ ಕೊಡು ಕಾರ್ಯಕ್ರಮ ಕಜಿಪು ಅದು ಚಮ್ಮ ತಿಂದೆ. ಈಗ ತುಳುವೆ. ಹಾಗಾಗಿ ತುಳುವಿನಲ್ಲಿ ಬೇರೆ ಬೇರೆ ಪ್ರಭೇದಗಳು ಇದ್ದಾಗೆ ನಮ್ಮ ತುಳುನಾಡಿನಲ್ಲಿ ಅನೇಕ ಭಾಷೆಗಳಿವೆ. ಇವೆಲ್ಲವೂ ಕೂಡ ಒಂದಕ್ಕೊಂದು ಪೂರಕ. ಆದರೂ ಕೂಡ ಇಲ್ಲಿ ಸುಮಾರು ಬೇರೆ ಬೇರೆ ಹವ್ಯಕ ಇರ್ಬೋದು, ಅಥವಾ ಮಲಯಾಳಿಗಳಿರ್ಬೋದು, ಬ್ಯಾರಿ ಇರ್ಬೋದು, ಅಥವಾ ಇನ್ನು ಶಿವಳ್ಳಿ ತುಳು ಹೇಗೂ ಇದೆ. ಈ ಎಲ್ಲ ಭಾಷೆಗಳ ಜನಗಳು ಇಲ್ಲಿದ್ದಾರೆ. ಆದರೆ ಒಂದು ಭಾಷಾ ಸಾಮರಸ್ಯ ಇರುವುದನ್ನು ನಾವು ಇಲ್ಲಿ ಕಾಣ್ಬೋದು. ಅದಕ್ಕಾಗಿ ಎಲ್ಲ ಭಾಷೆಯ ಕವಿಗಳು ತುಳುಕೂಟ ಬಂಟ್ವಾಳ ಅಟ್ಟನಡು ತುಳುವೆರನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯಿ ಒಟ್ಟು ತುಳು ಸಾಹಿತ್ಯ ಸಂಸ್ಕೃತ ರಂಗು ಈ ಕಾರ್ಯಕ್ರಮದ ಬಹುಭಾಷಾ ಕವಿಗೋಷ್ಠಿ ಕಾರ್ಯಕ್ರಮ ಇತ್ತೆ ಆರಂಭ ಒಂದೊಂದು ಬತ್ತನಂಚಿನ ಮಾತ ಕಲಾವಿದರಿಗೆ, ಕಲಾ ರಸಿಕರಿಗೆ, ಮಾತರಿಗಳ ಈ ಉಡಲ್ದಿಂಜಿನ ಸೌಲಭ್ಯ ಸೊನ್ಮಿಲಿನ ಸಂದ ಒಂದು ಕಾರ್ಯಕ್ರಮದ ವಿದ್ಯುಕ್ತ ಆರಂಭ. ಹಣ್ಣಿನ ಕಾಣಿಕೆಗೂ ಹಲಸಿನ ಉತ್ಪನ್ನ ಅಣ್ಣಂದ್ರೆ ಅಕ್ಕಂದ್ರೆ ಬನ್ನಿ ನಿಂಗೋ, ಅಣ್ಣಂದ್ರೆ ಅಕ್ಕಂದ್ರೆ ಬನ್ನಿ ನಿಂಗೋ. ಹೋಳಿಗೆಯ ರುಚಿಗಟ್ಟು ಬೇಳೆಯ ಪಾಕಂಗೋ, ಏಳಿಗೆಯ ಕಾಣೆಕ್ಕು ನಮ್ಮ ಬೆಳೆಗೋ. ತಾಳಿಂಗೆ ಲಾಯ್ಕಕ್ಕೂ ಗುಜ್ಜೆಗಳ ಕೊಚ್ಚಿದರೆ ಬಾಳಿಂಗೆ ಉಪಕೃಷಿಯೇ ನಮ್ಮ ನೆಲೆಗೋ. ತಗಡೆಲ್ಲ ದೂರ ಪಾರಿಂತಿ ಮಾಡ್ಲಿಂದ ಓಡೆಲ್ಲ ಕೀಲ್ ಜಾರಿಂತಿ ದೊಂಪತಿಂದ ತಗಡೆಲ್ಲ ದೂರ ಪಾರಿಂತಿ ಮಕ್ಕಂಗ ಕೊರಿಯ ರಾಯತಂಗ ಚೂರುಂಡಾಯ್ಟಿಂತಿ ಚೇರು ತನ್ನಿಲೆ ಚೆಂಡಿ ಬೇಲಿ ಒಲ್ಜೋಂಡಿಂತಿ ಮಕ್ಕಂಗ ಕೊರಿಯ ರಾಯತಂಗ ಚೂರುಂಡಾಯ್ಟಿಂತಿ ಚೇರು ತನ್ನಿಲೆ ಚೆಂಡಿ ಬೇಲಿ ಒಲಿಂಗೊಂಡಿಂತಿ ತಿಂಗಿರ ಮರ ಕೌಂಗುಂ ಕಾತಿಗೆ ಬೂಳೋಗಾಯಿಂತಿ ಬಿರಿಯಾನಿ ಕಲತ್ತಲಿ ಮಲೆ ತನ್ನಿ ನೊರೆಂಜಿಂತಿ ತೆಂಗಿನ ಮರ ಕೌಂಗುಂ ಕಾತಿಗೆ ಬೂಲೋಗಾಯಿ. ಪ್ರೀತಿಯ ಕವಿ ಮಿತ್ರರಿಗೂ
ಕಿರಿಯರಿಗೂ ಹಿರಿಯರಿಗೂ ನನ್ನ ಅನಂತಾನಂತ ಅಭಿನಂದನೆಗಳು. ಇಂದು ಯೋಗ ದಿನ. ಹಾಗೆ ಯೋಗಾಯೋಗದಿಂದ ನನಗೆ ಇಲ್ಲಿ ಕೊಂಕಣಿ ಕವನ ವಾಚನ ಮಾಡಲು ಅವಕಾಶ ಸಿಕ್ಕಿರ್ತದೆ. ಕೊಂಕಣಿ ಈ ಭಾಷೆಯನ್ನು ಮಾತನಾಡುವ 42 ವರ್ಗಗಳಿವೆ. ಸಾರಸ್ವತ, ಗೌಡ ಸಾರಸ್ವತ, ದಾಬೆ, ಹಾಗೆ ತುಂಬ ಗರಸುನ ಸೊತ್ತುಲೆ ಪರಂದು ಪೆಲಕೈ ಬಲ್ಲಿ ಉಲಕೈ ಲೆತ್ತು ಪನ್ಪುಂಡು ಗಮಸೆಲು ರೆಚ್ಚೆ ಕೂಂಜಿಲ ಬೊಲ್ಲೆ ಪೊಲ್ಲುಲ ಪೂರಗಲಪುಸುನ ಸೊತ್ತುಲೆ ಪರಂದು ಪೆಲಕೈ ಬಲ್ಲಿ ಉಲಕೈ ಲೆತ್ತು ಪನ್ಪುಂಡು ಗಮಸೆಲು ಚನಿಲು ಬಾವಲಿ ಪಾಂತೆ ಕೆಲಿಂಜಿಗೆ ಮರತ ಮಿತ್ತಡೆ ತಮ್ಮನ ಆಟಿ ಮುಟ್ಟಲ ತಿನೆರೆ ತೆಕ್ಕೊಂಡು ಆಂಡು ಬಂಜಿ ದಿಡ್ಮೆನ. ಚನಿಲು ಬಾವಲಿ ಪಾಂತೆ ಕೆಲಿಂಜಿಗೆ ಮರತ ಮಿತ್ತಡೆ ತಮ್ಮನ ಆಟಿ ಮುಟ್ಟಲ ತಿನೆರೆ ತಿಕ್ಕೊಂಡು ಆಂಡು ಬಂಜಿ ದಿಡ್ಮೆನ. ಅಪ್ಪಳಂತೆಗೂ ಪೋವಡು ನಾಡುಗು ಬತ್ತಿನ ಪೆಲಕಾಯಿ ತೂವಡು ತುಳುನಾಡ ಸಂತೆ ಗೌಜಿ ಗಮ್ಮತ್ತದ ಸಂತೆ ತುಳುನಾಡ ಸಂತೆ ಗೌಜಿ ಗಮ್ಮತ್ತದ ಸಂತೆ ಗತ್ತದಿಂದಿನ ಗೌಜಿದ ಗಮ್ಮತ್ತದ ಪೆಲಕಾಯಿ ಪರಂದು ಗತ್ತದಿಂದಿನ ಗೌಜಿದ ಗಮ್ಮತ್ತದ ಪೆಲಕಾಯಿ ಪರಂದು ಪೆಲಕಾಯಿದ ಪರಿಮಳ ಸಾದಿಗೆ ಬರ್ಪುಂಡು ಪೆಲಕಾಯಿದ ಪರಿಮಳ ಸಾದಿಗೆ ಬರ್ಪುಂಡು ಸಂತೆಗೆ ಪೋಡು ಪೆಲಕಾಯಿ ಪರಂದದ ಗೌಜಿದ ತಿನಿಸಲು ಆಹಾ ಪೆಲಕಾಯಿ ಪರಂದದ ಗೌಜಿದ ತಿನಿಸಲು ಆಹಾ ಮೂರಿಯರೆ ಕುಲ್ಲುವೆರು ತಡಪೆ ಮುಟ್ಟುಕತ್ತಿ ಪತ್ತೊಂದು ಮೂರಿ ಜೈ ತುಳುವಪ್ಪೆ. ಆನೀಗ ಎಂಗಳ ಹವ್ಯಕ ಭಾಷೆಯಲ್ಲಿ ಹಲಸಿನಕಾಯಿಲಿ ಎಂತೆಲ್ಲ ಮಾಡ್ತೇಯ ಅದರ ಬಗ್ಗೆ ಕವನದ ರೂಪಲ್ಲಿ ತಿಳಿಸುತ್ತೆ. ಮುಳ್ಳಿನ ಕವಚದ ಹಣ್ಣ, ಕೊರವಲೆ ಕೂದ ಅಣ್ಣ, ಗೂಂಜಿನ ತೆಗೆದರೆ ಆತು, ಗಡಿ ರೆಡಿ ಆತು, ಮೇಣ ಅರಿವದರ ನೋಡಿ, ತಂದವು ಎಣ್ಣೆಯ ನೋಡಿ, ಎಳಕ್ಕುಸುಲೆ ಸುರುವಾತು, ಸುತ್ತಲೂ ಜನ ಸೇರಿದವು, ಅರಿಶಿನ ಬಣ್ಣದ ಹಣ್ಣು, ಸೀವಿನ ರುಚಿಯ ಹಣ್ಣು, ಸೊಳೆಯೊಳ ಇಪ್ಪ ಬೇಳೆ, ಸಾಂತಾಣಿ ಮಾಡುವ ನಾಳೆ. ಇಲ್ಲ ಯಾವುದೇ ತಿಂಡಿ ತಿನಿಸು, ಒಮ್ಮೆ ತಿಂದರೆ ಮತ್ತೆ ಮತ್ತೆ ಬೇಕೆನಿಸುವ ನಿನ್ನ ಮುಂದೆ ಬೇಕಾಗಿಲ್ಲ ಯಾವುದೇ ತಿಂಡಿ ತಿನಿಸು. ಹಿಂದಿನ ಕಾಲದಲ್ಲಿ ಆಗಿದ್ದೆ ನೀನು ಬಡವರ ಮನೆಯ ಕಾಮಧೇನು, ಹಿಂದಿನ ಕಾಲದಲ್ಲಿ ಆಗಿದ್ದೆ ನೀನು ಬಡವರ ಮನೆಯ ಕಾಮಧೇನು. ಈಗಲೂ ನಿನ್ನ ಮಹತ್ವವನ್ನು ಅರಿತವರು ನೆನಪಿಸುವರು ಪ್ರತಿದಿನವೂ, ಈಗಲೂ ನಿನ್ನ ಮಹತ್ವವನ್ನು ಅರಿತವರು ನೆನಪಿಸುವರು ಪ್ರತಿದಿನವೂ. ಒಪ್ಪೊತ್ತಿನ ಊಟಕ್ಕೂ ಪರದಾಡುತ್ತಿದ್ದ ಅಂದಿನ ಕಾಲದಲ್ಲಿ ನಿನ್ನ ಸವಿಯ ತಿಂದು ಹಸಿವ ನೀಗಿಸುತ್ತಿದ್ದರು ಕ್ಷಣ ಮಾತ್ರದಲ್ಲಿ. ಒಪ್ಪೊತ್ತಿನ ಊಟಕ್ಕೂ ಪರದಾಡುತ್ತಿದ್ದ ಅಂದಿನ ಕಾಲದಲ್ಲಿ ನಿನ್ನ ಸವಿಯ ತಿಂದು ಹಸಿವ ನೀಗಿಸುತ್ತಿದ್ದರು ಕ್ಷಣ ಮಾತ್ರದಲ್ಲಿ. ಏನೆಂದು ವರ್ಣಿಸ ಕೃತಿಗಳನ್ನು ಬಿಡುಗಡೆಗೊಳಿಸಿದ್ದೇನೆ. ಇತ್ತೀಚೆಗೆ ಮಾರ್ನಮಿ ಎಂಬ ಕನ್ನಡ ಚಿತ್ರದಲ್ಲಿ ಕಿರಿಯ ಕಲಾವಿದನಾಗಿ ಪಾತ್ರವಹಿಸಿದ್ದೇನೆ. ಹಾಗೂ ಮತ್ತೊಂದು ತುಳು ಚಿತ್ರ ನೆತ್ತರಕೆರೆ, ಇದರಲ್ಲೂ ಪಾತ್ರವಹಿಸಿದ್ದೇನೆ. ಇದೀಗ ಅಮರ ಸುಳ್ಯ ಸುದ್ದಿ ವೆಬ್ಸೈಟ್ ನ್ಯೂಸ್ನಲ್ಲಿ ವರದಿಗಾರನಾಗಿದ್ದೇನೆ. ಕವಿಗೋಷ್ಠಿ ಕುರೆಗ ಹುರ್ರಂತ ಪರಂಚುವ ಒಬ್ಬೆಗೆ ಅಪ್ಪಂಗೆ ಗೊತ್ತಾತು ಹಲ್ಸ್ ಹಣ್ಣಾಗುಟ್ಟು ಅಂತ, ಅಪ್ಪಂಗೆ ಗೊತ್ತಾತು ಹಲ್ಸ್ ಹಣ್ಣಾಗುಟ್ಟು ಅಂತ. ಕತ್ತಿನೂ ಕೊಕ್ಕೆನೂ ಹಿಡ್ಕೊಂಡು ಹೊರಟೇ ಬಿಟ್ಟು ಅಂತ, ಕತ್ತಿನೂ ಕೊಕ್ಕೆನೂ ಹಿಡ್ಕೊಂಡು ಹೊರಟೇ ಬಿಟ್ಟು ಅಂತ. ಅಮ್ಮನು ಕುಕ್ಕೆನ ಹಿಡ್ಕೊಂಡು ಹೊರಟೋ, ಅವ್ವನೂ ಮೆಟ್ಟು ಕತ್ತಿ ತಕೊಂಡೇ ಬಂದೋ, ನಾವೆಲ್ಲ ಸುತ್ತ ಕುದ್ದು ಕಾದುಕೊಂಡಿದ್ದೋ, ಹೊತ್ತುಕೊಂಡೇ ಹಲ್ಸನನ್ನು ಬಂದೋ ಅಪ್ಪ, ಹೊತ್ತುಕೊಂಡೇ ಹಲ್ಸನನ್ನು ಬಂದೋ ಅಪ್ಪ. ಹಣ್ಣನ ಪೊರ್ಮಲ ಮನೆ ಪೂರ ಬಾತು, ಹಟ್ಟಿಲಿದ್ದ ದನಂಗೆಲ್ಲ ಕರಿಯಕ್ಕೆ ಶುರು ಮಾಡ್ತು. ಚೆಕ್ಕು ಸೊಪ್ಪು ತಕೊಂಡ್ ಬಾಕೆ ನಾಲೈನೇ ಅಗ್ಯೊಂಡೆ ಬಡವಾದ ಪೆಲಕಾಯಿ ಬಂಜಿ ದಿಂಜಿದು ಕುಕ್ಕು, ತಿನ್ನದ ಆಪಿ ಎಡ್ಡೆ ತೆರಿಯೊಂದೆ, ತಿನ್ನದ ಮುಗಿತದ ಜಾಲಗ ಬತ್ತದ ತುಂಡ, ಕುಕ್ಕುದ ಮಾಂದ್ರ ಪೆಲಕಾಯ್ದ ಹಪ್ಪಳದ ಅಟ್ಟನೆಡೆ ಇತ್ತೇರೆ ಎನ್ನ ದೊಡ್ಡ.
ಮೆಲ್ಲ ಪೂಜಿದು ತುಯ್ಯೆ ಮಲ್ತಿ ಹದನು ಕಾಲಗು ತಿಕ್ಕಿ ಪರಂದ ತಿನ್ಪುನ ಮರ್ದುಲು ಪಣವು ಕೊರ್ದು ದೆತೋನಿ ಪರಂದುಲೆಡು ತಿಕ್ಕಂದು ಇಸಟ್ಟ ಮುರುಕಿನೇನು ತಿಂದುಂಡ ರೋಗಲು ಪಸಂದ್ರ ಹಿಡ್ದು ಕೊಯ್ದು ತಿಂದುಂಡ ವಾಸಿಕ್ಲ ಬರಂದು ಪಸಂದ್ರ ಹಿಡ್ದು ಕೊಯ್ದು ತಿಂದುಂಡ ಇದೆ. ಕವನದ ಶೀರ್ಷಿಕೆ ತುಳುನಾಡದ ಪೊರ್ಲು ಪೆಲಕಾಯಿ ಕುಕ್ಕು. ಬಿನ್ನಿರು ಬೈದ್ಯರಿಗೆ ನಮ್ಮ ಪೆಲಕಾಯಿ ಮುರ್ಲೆಗೆ ಅಪ್ಪ ಅಮ್ಮ ಮೆಗ್ದಿ ಬಳೆ ಅಜ್ಜ ಅಜ್ಜಿ ಮಾತೆರ್ಲ ಬಳೆ ಬಿನ್ನಿರು ಬೈದ್ಯರಿಗೆ ಪೆಲಕಾಯಿ ಮುರ್ಲೆಗೆ ಮಲ್ಲ ಮಲ್ಲ ತುಳುವೆ ಪೆಲಕಾಯಿ ಎಲ್ಯ ಎಲ್ಯ ಉಂಡೆ ಪೆಲಕಾಯಿ ಉದ್ದ ಉದ್ದದ ಬರ್ಕೆ ಪೆಲಕಾಯಿ ಬಿನ್ನೇರು ಬೈದ್ಯರಿಗೆ ಪೆಲಕಾಯಿ ಮುರ್ಲೆಗೆ ಬಾರಿ ಸೊಕ್ಕುದ ದೊಂಬುಡು ನಮ್ಮ ಪೆಲಕಾಯಿ ಮುರಿದು ಹಪ್ಪಲ ಸಂಡಿಗೆ ಸೋಳೆ ದೆತ್ತದ ಎಣ್ಣೆಡೆ ಕಾಯ್ಪುಗ ಬಿನ್ನೇರು ಬೈದ್ಯರಿಗೆ ದೇವರಿಗೂ ನೈವೇದ್ಯ. ಸೂಟು ಕೋಟು ಊರಲ್ಲಿ ಇದು ಬಲು ದುಬಾರಿ, ಬೆಳೆದವರಿಗೆ ನಿಶ್ಚಿಂತೆಯ ಬದುಕಿನ ದಾರಿ, ಬೆಳೆದವರಿಗೆ ನಿಶ್ಚಿಂತೆಯ ಬದುಕಿನ ದಾರಿ. ಹಳ್ಳಿಯಲ್ಲಿ ಹಲಸು ರಾಜನದೇ ಸವಾರಿ, ಹಳ್ಳಿಯಲ್ಲಿ ಹಲಸು ರಾಜನದೇ ಸವಾರಿ, ಹೊಲಸಿರದ ಈ ಭಕ್ಷ್ಯ. ಸಂಜೆ ಶ್ರೀ ದಿವಾಕರ್ ದಾಸ್ ಕಾವಳಕಟ್ಟೆ ತಂಡದಿಂದ ಯಕ್ಷಗಾನ ನೃತ್ಯ ವೈಭವ ಮತ್ತು ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರಿಯೂ ತಂಡದಿಂದ ನೃತ್ಯ ಗಾನ ಸಂಭ್ರಮ ಎಂಬ ಕಾರ್ಯಕ್ರಮವು ನಡೆಯಿತು. ಎಲ್ಲೋ ಜಿನುಗಿರುವ ನೀರು